ಹಲೋ ಗೈಸ್, ನಮ್ಮೈತೆ ಕವಲೆದುರ್ಗ ಪೋದ ಮೂಲು ಬಸ್ ಚೂರು ಉಂತದ ಜೋರು ಅರ್ಜೆಂಟ್ ಆಂಡ್ ಬಂದು ವಾಶ್ರೂಮ್ ಪೂರ ಪೋದು ಇತ್ತೆ ಇಡೀ ಪಿದಟ್ರೆ ರೆಡಿ ಆತ ಪೂರ. ಹಲೋ ಗೈಸ್, ಎಂಕುಲ್ ಇತ್ತೆ ಕವಲೆದುರ್ಗ ಕೂಡ ಪೋಂದಿಲ್ಲ ಮೂಲು ಸುಮಾರು ನಡತ ಸಾಕು ಅಂಡಿ ಮಸ್ತ್. ನಿಗುಲು ಪಿದರ್ದಗುಲು ಕಮ್ಮಿ ತೂದಿಪ್ಪಾರು ತೋಪೆ ಬಲ್ಲಿಂದೆ ಯೂಟ್ಯೂಬ್ ಪಾಡ್ರೆ ವಿಡಿಯೋ ಅನ್ಪನೆ. ಆ್ಯಕ್ಚುಲಿ ಯಾನು ಇನಿ ಫಸ್ಟ್ ವ್ಲಾಗ್ ಶುರು ಮಾಡ್ತೀನಿ. ನನ್ನ ಒಂಜು ವಾರ ಬೊಕ ಮರ್ಸಿಡೀಸ್ ಬರ್ಪೆ ತಾಲು ಸಾರಿ ಇಂದ ಕೊಡೆ ಸೋನಿ ಹೆಂಗ್ ವ್ಲಾಗರ್ ಬಂಗ ಈ ಕೊಡೆ ನಾಲಿ ಬಾಬಾ ಗೈಸ್ ಒಂದೊಂಚೂರು ಏರಿಕೆ ಉಂಡು ಮೂಲು. ಏನ ಮೂಲೊಂದು ಚೂರು ಬರ್ಸಬೋದುಂಡು ಅನ್ನಲ್ಲ ಅಬ್ಬ ಒಂದು ಮಸ್ತ್ ಸಾಕುಂಡು ಗೈಸ್. ಅಬ್ಬ ಅಚ್ಚು ಕೂಲಿತಿಲ್ಲ ಹವ ಗೈಸ್ ಒಂದು ಮೂಲೊಮ್ಮೆ ನಮ್ಮನ ಪೇಷಂಟ್ ಉಳ್ಳೆ ನಮ್ಮನ ಕೌಸಿ ಕಾಯಿ ಮುರಣಿ ಕಬಡ್ಡಿ ಗೊಬ್ಬರ ಪೋದು ಕಾರ್ ಪೋಲ್ತಂದೆ ಒಂದು ಕೈ ಬಚ್ಚ ಉಣ ಅಂದ್ಯಾ ವ್ಲಾಗಿಂಗ್. ಊರ ಜನಕ್ಕೆ ಮೂಲು ಸಾಕಾದು ಉಂತುದೇರು ಆಂಡಲ ನಮ್ಮನ ಕ್ಯಾಮರಾಮ್ಯಾನ್ ಭಯಂಕರ ಉತ್ಸಾಹಡ್ ನಮ್ಮನ ಪೂರ ಫೋಟೋ ಎತ್ತಂದಿಲ್ಲ ಪೂರ ಆಪುಜಿ ಬಲೆ ನಮ್ಮ ಅಪ್ಪ ಒಂದು ಮುಸ್ತಫಾ ನಿನ್ನ ಅಜ್ಜರ್ ಸ್ಟಾರ್ಟ್ ಮಾಡಿದ ವಿಡಿಯೋ ಯಾನ ನಿನ್ನ ಒಟ್ರಾಸಿ ಎತ್ತು. ಆ್ಯಕ್ಚುಲಿ ಐಸ್ ಪನೋಡು ಬಂದಾಂಡ ನಮ್ಮ ಒಂದು ಫಸ್ಟ್ ಟ್ರಿಪ್ ನಮ್ಮನ್ನ ಕ್ಲಾಸ್ ಹಿಡ್ದು ಖಾಲಿ 15 ಜನ ನಮ್ಮ ಬೋದ ಇನಿ ಮೂಲ ತಿರ್ಗಾರೆಗೆ. ಫಸ್ಟ್ ಪ್ಲೇಸ್ ನಮ್ಮ ಸನ್ಸೆಟ್ ಪಾಯಿಂಟ್ ಪೋಯ ತುಲೆ ಗೈಸ್ ಎಂಕಲ್ನ ದುಶ್ಮನ್ ಕಿದರೆ ಪಂಡ ನಮ್ಮನ್ನ ಬದಿ ಒಳ್ಳೆಯರು ಪಂಡ್ಪುಲಕ ಮೂಲೆ ಸಬ್ಸ್ಕ್ರೈಬ್ ಮಲ್ಪೊಡ್ಚಿ ಪನದಿಲ್ಲ. ಪೂರಾ ಪಂಡ ಏನೇ ಗೊತ್ತುಂಡಿ ಒರಿ ಎಡ್ಡಾಪೆ ಪಂಡ ಯಾನು ಎಡ್ಡವರೆ ಬುಡ್ಪುಚೇರು ನಮ್ಮನ ಆಂಡಲ್ಲ ಎಂಕುಲ್ ಮೂಲು ದೆಮ್ ಇಪ್ಪಂದು ಬಂದು ಬತ್ತ ಅಣ್ಣ ಮೂಲು ದೆಮ್ ಕಾಯೊಂದುಂಡು ಸಾಗ ತುಲೆ ಗೈಸ್ ಮೂಲು ಬೋರ್ಡ್ ಬರ್ದೇರು ಕವಲೆದುರ್ಗ ಫೋರ್ಟ್ ತುಲೆ ಗೈಸ್ ಒಂಜಿ ಎಂಕುಲ್ ವ್ಲಾಗ್ ಮಲ್ತಂದುಲ್ಲ ಒಂಜಿ ಸಪೋರ್ಟ್ ಮಲ್ಪಗ ಬಂಡೆ ಏರ್ಲ ಇಜ್ಜೇರು ಕೊಡೆಲ್ಲ ನಡನೆ ಪಸೊಂಡ್ರೆ ಕೊರ್ಪೇರು ಪಾಸೊಂದಿನ ಒಂಜಿ ಬಾಟ್ಲ್ ಅವಳ 1 ಲೀಟರ್ದ ಕವಲೆದುರ್ಗದ ದ್ವಾರಡ್ ತುಲೆ ಮಗುಲ್ ಪ್ರಾಯ ನಗುಲು ಏನಕ್ಕೆ ಸರ್ಪರಂದು ಹೆಂಗೆ ಗೊತ್ತಾಪ್ಜಿ ಸತ್ಯ ಅಲ್ಲ ಪ್ರಾಯ ಏನಂಡಲ್ಲ ನಮ್ಮನ ಪಿತಾಯಿವ್ರದಾರ ಒಂಜಿ ಭಯಂಕರ ನಡ್ತಂದಿಲ್ಲ ರೆಕರ್ದಿಂಚಿ ಏರೇ ಅಲ್ಲಿ ಪಾಪದಲ್ಲಿ ಇಪ್ಪಡ ಯಾನಿಗಲೇ ಡ್ರೋನ್ ಇಜ್ಜಿ ಆಂಡಲ ಒಂಜಿ ಮಿತ್ತಿರ್ತೀವಿ ಇವು ತೋಜಾವಿತ್ತೆ ಮಿತ್ತಬೋದು ಪೋಂದಲ್ಲ ಮಿತ್ತು ಇಂಚನೆ ನಡ್ತೊಂದು ಸಾಕು ಆಂಡಲ ನಮ್ಮ ಒಂಜೊಂಜಿ ಸ್ಟೆಪ್ ಮಿತ್ತು ಪೋಂದಿಲ್ಲ ಸಾಕಾ ಪುಣ್ಯ ಬಲೆ ಫ್ರೆಂಡ್ಸ್ ನಮ್ಮ ಎಂಟ್ರಾಯ ಮೂಲ್ ತೂಲೆ ನೆಗುಲು ಭಯಂಕರ ಪರತ್ ಕಾಲದ ಒಂಜಿ ಫೋರ್ಟ್
ಫುಲ್ ಕಲ್ಲುಡೆ ಮಲ್ದಿನ ನಟ ಕೆಲವು ಪ್ರೇಮಿಲ್ ಬರ್ತದೇನೇನ ಕೆತ್ತದೇರು ಮುಲ್ ತೂಲೆ ಮುಲ್ ಗುಡೆ ಉಂಡು ಇಂಚಿಡು ಗುಡೆ ಎತ್ತ ತಲೆ ಒಂದು ಗುಡೆ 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 ಮೂಲ ಮಸ್ತ್ ಕ್ಲೀನ್ ಉಂಡು ಗೈಸ್ ಪ್ಲಾಸ್ಟಿಕ್ ಪೂರ ತಿಜ್ಜಿ ತೂಲೆ ಗೈಸ್ ಆ್ಯಮ್ ಪಣ್ಣೆ ಲೆಕ್ಕನೆ ದೆಂಬು ಪೋಂಡು ಇತ್ತೆ ಚೂರು ಮೋಡ ಮೋಡ ಆವೊಂದುಂಡು ದಿಸ್ ಇಸ್ ದ ಪ್ಲೇಸ್ ಎಂಗುಲ್ ಇತ್ತೆ ಅಡೇ ಪೋಡು ಎಂಡ್ ತುದೀಕ್ ಅವ ಅಡೇ ಪೋಡು ದುಂಬು ನಮ್ಮನೊಂಜಿ ಯಾತ್ರೆಲೇನು ನಮ್ಮ ತೋಜಾವ ಕೂಡ ಯಾನಿರೇ ಮಿತ್ತು ಮಿತ್ತು ಮಿತ್ತ ತೋಜಾವೇನು ಹಗಲೊಲ್ಲೇರಿಯಾ ಹಾಂ ಸುರಂಗ ಪೆರ್ಗುಡೆದ ನಾನು ನಮ್ಮನ್ನ ಕೆಲವು ಯಾತ್ರಿಲು ಪ್ರೈವಸಿಗೆ ನಲ್ಲದು ಮಿತ್ತು ಬೋಜೇರು ಅಗಲಿಗೆ ಅದು ಕಾತಂದಿಲ್ಲ ನಮ್ಮ ಬರ್ನೌಟ ಒಂತೆ ಕಾಪುಗ ತುಲೆ ಗೈಸ್ ಈ ಪ್ರಾಯ ಏನಾಗುಲ್ ಲಾಸ್ಟಿಗೆ ಆಯ್ರಿ ಮಹಾರಾಜರು ಹಾಂ ಸಾಹಿತ್ಯ ಬಂದು ಓ ಅಜ್ಜರ್ ಕಟ್ಟದಿನ ನಮ್ಮನ ಹಾಂ ಮೇರೆ ಬಣ್ಣಕನೆ ಒಂದು ಸೂಫಿ ಸಂತೆರ್ನ ಕಾಲದಾಗೆ ಎಂಕ್ ಗೊತ್ತುಜ್ಜಿ ಸರ್ಚ್ ಮಲ್ತು ಪನ್ಪೋಲ್ಗೆ ಸರ್ಚ್ ಮಲ್ಪರೆ ಒಯ್ಕಲ ನೆಟ್ವರ್ಕ್ದು ಒಂಚೂರು ಕೊರತೆ ಉಂಡು ಕೊರತೆ ನೆಟ್ವರ್ಕ್ಗೆ ಮೂರು ಕೆಲವು ಜನ ಅಂತ ಪಿದ ಇರ್ತಾರೆ ಡ್ರಿಂಕ್ಸ್ ಬ್ರೇಕ್ ಅವನುಂಡಲ್ಲ ಯುವಕರು ಉಂಡತ್ತೆ ಮಿತ್ತು ಪೋದು ಆತ ನೆಂಕುಲಿತ್ತ ಅಡೆ ಕೂಡ ಪೋಂದಿಲ್ಲ ಮಿತ್ತು ಮಿತ್ತು ರಪ ರಪ ಪೋದು ಸತ್ತೆಲ್ಲ ಒಂದು ವ್ಲಾಗ್ ಮಲ್ಪನ ಕೈ ಬಚ್ಚವನಂತೆ ಮಗಳೇ ಒಂಚೂರು ರೆಸ್ಟ್ ಮಗನ ದರ್ಜನತ್ತ ಪಿರೌಡಂಚನೆ ನಮ್ಮನ 1 2 3 4 5 6 ಎರ್ಮ ಜನ ಇರ್ನಲ್ಲ ಎದುರುಡೊಂಜಿ ಆಜು ಜನ ದುಂಪೋತೇರು ಅವ ನಿಕುಲುಂಡತ್ತೆ ಒಂದು ಬರ್ಪುನಂಡ ಎಡ್ಡೆ ಪ್ಲೇಸೆ ಬಟ್ ವೆದರ್ ಪೂರ ಚಕ್ ಮಲ್ತಂಬಲೆ ಓ ಏನ ಹಾಂ ಆಲೇನ ಪಂಡೋಲ್ ತೆಕ್ಕಡು ಸೋಫಿ ತಗಲ್ನ ಅವತ್ತು ಒಂದು ಕೆಳದಿ ಅರಸರ್ನಾಗೆ ಸಾರಿ ಫಾರ್ ದ ಫೇ ಏನ ನನ್ನ ಜೀವ ಐಕ್ಲ ಸಾಕನ್ ಗೈಸ್ ಜೀವತ್ತು ಉಸಿರು ಕಟ್ಟುಂಡಂತೆ ಲೈಟ್ ಯಾ ನಮ್ಮ ಇತ್ತೆ ತುಲೆ ಎಂಟರ ಅಂಡ ನಾನು ಮಿತ್ತು ಪೋದು ಒಂತೆ ನಲ್ಲ ಪೀಕ್ ಪ್ಲೇಸ್ ಪೋರಂಡ ಅಂದು ನಮ್ಮನ ಯಾನು ಒರಿಯೋಲ್ಲ ಆ್ಯಕ್ಚುಲಿ ಜನ ಪಿರೌಡ್ ಜನ ಒಳ್ಳೆಯರು ಬಟ್ ಸ್ಟಿಲ್ ಯಾನು ಒರಿಯ ಪೋಂದಿಲ್ಲ ತೇಕೊಂಡ ಒಂಚೂರು ನಿಗಲ ಪಾತಿರಲ್ಲೈತೆ ಆಯ್ಕೆ ಓ ಹಾಂ ನಾನ ಒಂತೆ ಜನ ಮಿತ್ತು ಪೋದು ಕೂಪಾಡೊಂದುಲ್ಲೇರಿ ನಮ್ಮಲ್ಲಿ ತಡೆ ಪೋಪ ಜಸ್ಟ್ ಮಿನಿಟ್ಸ್ ಬಾಯ್ ಅಲ್ಲಿ ಮಿತ್ತು ಪೋದು ಸಿಕ್ಕುವೆ ಬಾಯ್ ಮಿತ್ತು ಬತ್ತ ಮೂಲ ಅರ್ಚನೆ ಉಳ್ಳೋಳು ಹಾಲು ಬೆಂಕಲ್ ತುಂಬ ಬತ್ತಿತ್ತು ಅಡುಗೆ ಬತ್ತ ಇತ್ತೆ ಯಾನಿಗೆಲ್ಲ ವೀವು ತೋಪವೆ ಬಂದಿತ್ತು ತೂಲೆ ಮುಲ್ ತೋಪವೆ ಇಂಚಿರ್ ತೂಲೆ ಅವು ವೀವು ಯಾನಿಗೆಲ್ಲ ಬ್ಯಾಕೆ ಮಾಡಿ ತೋಜವೆ ಪೋಯ್ ಆಮೆ ಏನು ಕೆದುಂಡ ಅಲ್ಲ ಸ್ಟೆಪ್ಪುಡಾ ಏನು ಅಂದಾಜಿ ಮಲ್ಜಿಯ ಏನು ಬಿಸಿ ಇಲ್ಲ ಲಾಗ್ಡ್ ತುಲೆಗಾಯಿಸಿ ಒಂದೇ ಫೋಟೋ ಆ್ಯಕ್ಚುಲಿ ಹೆಂಗೆ ಆತ ಇನ್ಫಾರ್ಮೇಷನ್ ಇಜ್ಜುಂದು ಪ್ಲೇಸ್ ನಾನು ಸರ್ಚ್ ಮಲ್ಪರೆಗ್ಲ ಪೋಸುಜಿ ನಮ್ಮ ಗಾಡಿ ಬರ್ನ ಒಂಚೂರು ಡ್ಯಾನ್ಸ್ ಮತ್ತು ಮಲ್ತೊಂದು ಗಮ್ಮತ್ತು ಮಲ್ತೊಂಬತ್ತ ಅಂಚ ಚೆಕ್ ಮಲ್ಪರೆ ಹೊತ್ತು ಅಲ್ಲಿ ತುಲೆ ಕೌಶಿಕ್ ಮಿತ್ತು ಪೋದು ಆತನ ನನ್ನ ಕಾರ್ ಚೂರು ಪೇನ್ ಇತ್ತಂಡಲ್ಲ ನಮ್ಮ ಹಿಡಿದು ಮಿತ್ತು ಪೋತೆ ಅಲ್ಲಿ ಫೋಟೋಗ್ರಾಫರ್ಲ ಮಿತ್ತು ಪೋದು ಆತನ ಬಟ್ ಫೋಟೋಗ್ರಾಫರ್ ಆತ ಹಿಸ್ ಮೈ ಫ್ರೆಂಡ್ ಕೌಶಿಕ್ ನಮ್ಮನ ಕ್ಲಾಸಲ್ಲಿ ಲೀಡರ್ ಆಯೆ ಸೊ ಇಂಚನೆ ಚಿಲ್ ಮಲ್ತ ಮೂಲ್ತಲ್ಲ ಏನೋ ಮತ್ತೆ ಕೆತ್ತದಿನ ಪಂಡ ಇಂಚು ಸ್ಟೆಪ್ಸ್ ಇಟ್ಟು ಕೆಲವು ಕಲ್ಲಡಿ ಇಂಚಿತ್ನ ಮತ್ತು ಒಂಜಿ ಕೆತ್ತದಿನ ಓ ಒಂದು ಫೈನಲ್ ಇಲ್ಲ ಹತ್ತಿಗೆ ತೂಲೆ ನಿಗುಲು ಕ್ಲೌಡ್ ಮೂವ್ ಆಪುನ ತೋಲಿ ಭಾರಿ ಸ್ಪೀಡ್ ಪೋಂದು ಪಂಡ ನಮ್ಮ ಹೈಟ್ ಪ್ಲೇಸ್ ಇಡಲತ್ತೆ ಅಂಚದೊಂದು ವ್ಯೂ ಸಿಕ್ಕು ನಿಗಲೆ ಫೋಟೋ ತೋಜೆ ಬೊಕ ಸುತ್ತದ ಬ್ಯೂಟಿ ಆಫ್ ನೇಚರ್ ತೋಜೆ ಇತ್ತೆ ನಮ್ಮ ಕುಡಲ ಮಿತ್ತು ಪೋಂದುಲ್ಲ ಸ್ಟೆಪ್ ಬೈ ಸ್ಟೆಪ್ ಕೆಲವು ಜನ ಪಿರಾವಡು ಪರಾಬುನೈಗುಲು ಆಪುಜಿ ಬನ್ನೋದಿಲ್ಲ ಆಕಾಶ ಭೂಮಿಯಿಂದ ಒಂದದ ಆಗಿದೆ ಅಂಚ ಫೀಲ್ ಆವೊಂದುಂಡು ಮೂಲು ಬತ್ತಿಗಿನ
ಮೂಲ ಸತ್ಯ ನೋಡ ವೆದರ್ ಎಂಚುಂಡು ಪಂಡ ತಿತ್ತಿರುವ ಆ ವೆದರ್ ಇತ್ತು ನಾವು ಮೂಲ ಇಜ್ಜೆ ಮೂಲ ಫಸ್ಟ್ ಪಂಡ ಮಸ್ತ್ ಕೂಲ್ ವೆದರ್ ಅಂಚುಂಡು ಅರ್ಚನ ಎನ್ನ ವ್ಲಾಗ್ದ ಬಿದ್ದರೆ ಆಲ್ಮಲ್ಲ ನಾನು ಬಿಡ್ದು ಪೋಂದೇ ಇಲ್ಲ ಲೆಕ್ಕರ್ ದಿಂಚಿ ಹೆಂಗೆ ಅದು ಅಂತಂದ್ಲ ಇಜ್ಜು ಏನು ವ್ಲಾಗ್ ಬರ್ಪೂಜನ ಏನೊಟ್ಟು ಹಾಂ ಚೂಲ ಸರ್ ಮಿತ್ತು ತುಲೆ ಯಾನು ತುಲೆ ಉಮ್ಮೇನೆ ಕೌಶಿಕ್ ನಮ್ಮ ಕ್ಲಾಸಲ್ಲಿ ಇಡಾರೆ ಫೋಟೋ ತಪ್ಪು ಜವಾಬ್ದಾರಿ ಉಮ್ಮೇನೆ ಅಂಚನೆ ಮೂಲು ಮಿತ್ತು ಪೋತ ಕೆಲವು ಜನ ಫೋಟೋ ಶೂಟ್ ಮಾಡ್ತಂದು ಉಮ್ಮೇನೆ ಅವನ ಪೆತ್ತ ಒಂಜುಂಡ ತಾವು ನೀರು ಪರೊಂದುಂಡು ಮೂಲು ತುಲೆ ಅವ ಅವ ಯಾವಾಗಲೇ ವ್ಲಾಗ್ ಈತೆಗೆ ಯಾವ ಯಾನು ನಿಗಲೆ ನೆಕ್ಸ್ಟ್ ಮಿತ್ತು ಪೋಕಿನ ಕೂಡ ಅಂತ ವ್ಲಾಗ್ ತೋಜಾವೆ ಅವೆಡ್ ತುಂಬು ನಿಗಲೆ ಮೂಲಿತಿನ ಕಿಂಜ ಕಿಂಜ ಟೆಂಪಲ್ ಅಂತ ತೋಜಾವೆ ಬೊಕ ಮಿಸ್ಟ್ ಪೀಕ್ ಪ್ಲೇಸ್ ಅಂತ ತೋಜಾವೆ ಮಿತ್ತದ ಅವೇ ಒಂದು ಟೆಂಪಲ್ ಓ ಟೆಂಪಲ್ ಅಂತ ಗೊತ್ತಿಜಿ ಬಟ್ ಟೆಂಪಲ್ ಇಡ್ಲ ಹಾರ್ಟ್ ಸಿಂಬಲ್ ಅವು ಒಂದು ಪೂರ ಕಲ್ಯಾಣಿಯ ಹಾಂ ಒಂದು ಕಲ್ಯಾಣಿ ಹಚ್ಚು ಕಲ್ಯಾಣಿ ಹತ್ತು ಒಂದು ಟೆಂಪಲ್ ಬಟ್ ಮೂಲ ಟೆಂಪಲ್ ಇಡ್ಲ ತೋಲಿ ನಿಗಳು ದಿಯಾ ಏನ ಹಡ ಹಾರ್ಟ್ ಸಿಂಬಲ್ ಪೂರ ಬುಡ್ಪದು ಏನೇನ ಮತ್ತೆ ಮಲ್ದೇರು ಆ್ಯಕ್ಚುಲಿ ಇಟ್ಸ್ ಒನ್ ಆಫ್ ದ ಹಿಸ್ಟೋರಿಕ್ ಪ್ಲೇಸ್ ಇಂದೇ ಪನೋಲಿ ಆರ್ ಹೋಲಿಸ್ಟಿಕ್ ಪ್ಲೇಸ್ಲ ಪನೋಲಿ ದೇಕ್ ಪಂಡ್ ಒಂದೊಂದು ಟೆಂಪಲ್ ಬಟ್ ದರ್ ಇಸ್ ನೋ ಇಂಪ್ರೂವ್ಮೆಂಟ್ ಆ್ಯಂಡ್ ಯು ಕ್ಯಾನ್ ಸಿ ದ ಶಿವಲಿಂಗೀಸ್ ಹಿಯರ್ ಆ್ಯಂಡ್ ಉಲೈಟ್ ದೇವೇರುಲ್ಲರಿಗೆ ಪಂಡೇರಾರು ಒಂಜಿ ಅಂಗಡಿದಾರು ಸೊ ನಮ್ಮ ಇತ್ತೆ ಪೋಂದಿಜ್ಜವಲ್ಲ ದೇಕ್ ಪಂಡ ನಮ್ಮ ಶೂಸ್ ರಿಮೂವ್ ಮಲ್ಪೋಡ ಸೊ ನಮ್ಮ ಶೂಸ್ ರಿಮೂವ್ ಮಲ್ತೊಂದು ಇಜ್ಜ ಅಂಚ ಟೆಂಪಲ್ದು ಉಲೈಟ್ಲ ಪೋಂದಿಲ್ಲ ಅಜ್ಜ ತೂಲೆ ಒಂಜಿ ಸಪೋರ್ಟ್ ಮಲ್ಪನ ಬಿಡ್ದು ಬದಿಟ್ಟೆ ಉಲ್ಲ ಕೆಲವು ಮೂಲೆ ಬದಿಟ್ಟುಲ್ಲೋಲ್ ಅವ ಒಂದು ವ್ಲಾಗ್ ಅಪ್ಲೋಡ್ ಆಪುಂಡ ಇಜ್ಜ ಅಂದ ಹೆಂಗೆ ಸತ್ಯಲ್ಲ ಹೊತ್ತುಜಿ ಹಾಂ ಉನ್ನಕ್ಕೆ ಸ್ತೂಪ ಪನ್ಪೇರ್ಗೆ ನಮ್ಮನ ಕೆಲವು ಏನ ಹಾಂ ಹಿಸ್ಟ್ರಿಕಲ್ ದಿನಗಳು ಮುಲ್ಲೇರು ಅವೇನಿತ್ತು ದೇವಸ್ಥಾನ ಫನ್ ಹೌದಿಲ್ಲ ಹಿಸ್ಟ್ರಿಕಲ್ ದಿನಗಳ ಓ ಟೆಂಪಲ್ ಗೊತ್ತಿಜ್ಜಿ ಉಂತುಲೆ ಹಾಂ ಯೂಟ್ಯೂಬ್ ಅಪ್ಲೋಡ್ ಆಪುಂಡು ಗ್ಯಾರಂಟಿ ಯಾಂಬುಡು ಪುಚ್ಚಿ ನನ್ನ ಒಂಜಿ ತಿಂಗಳು ಬೊಕ್ಕ ಬೆನ್ಸಿಟೇ ಆಡ್ಪುಂಡು ನಾನು ಒಂದು ಜನ ತುಲೆ ಬಳ್ಳಾಳಿ ಬೆಂಡ ಆದ ಜನ ಟೆಂಪಲ್ ಅವ್ವೆಯಾ ಒಂದೇ ಟೆಂಪಲ್ ಬೊಕೇನು ಒಂದು ಟೆಂಪಲ್ ಅಲ್ಲಿ ಶಿವಲಿಂಗ ಪೂರ ಉಂಡು ತುಲ ಆ್ಯಕ್ಚುಲಿ ತುಲೆ ಪನ್ಪೇರ್ ಹಿಸ್ಟ್ರಿ ಪನ್ಲೆ ಬಕ್ಕ ಕೆಳದಿದ್ರಾಗಲ್ಲೇ ಕೊರಿಯರ್ ಅವ ಬಕ್ಕ ಒಂದ್ಸಲ ಡೆಸ್ಟ್ರಾಯ್ ಆಂಡ್ ಇದ್ದಳು ಬಕ್ಕ ಅವೇನು 14th ಸೆಂಚುರಿಡು ರಿನೋವೇಟ್ ಮಾಡ್ತೇವೆ ಆತಿ ಒಂದು ಹಿಸ್ಟ್ರಿದ ಬುಕ್ ಮಸ್ತ್ ಕಿಂಜ ಉಂಡು ನೆಕ್ಸ್ಟ್ ಪುತ್ರಕ್ಕುಲ್ ತೋಜೊಂದಿಜ್ಜ ಐಟ್ ನಮ್ಮ ಕೂಡ ಮಿತ್ತು ಪೋಂದಿಲ್ಲ ಅಂತಿನ ಚೂರು ಇತ್ತೆ ಈತೆ ತೋಜ ಏನೈತೆ ನನ್ನ ಚೂರು ಚಿಲ್ ಮಾಡ್ತೊಂದು ಬೊಕ್ಕನಿಗಲೆ ಕೂಡ ವ್ಲಾಗ್ ಮಲ್ಪವೆ ಒಂದೊಂದು ಮಿತ್ತ ಪಾಯಿಂಟ್ ವ್ಯೂ ತೋಬರೆ ಬರ್ತೀನಿತ್ತೆ ತುಲೆ ಒಂದೇ ವ್ಯೂ ಪಂಡ ಮುಲ್ತ ವೆದರ್ ಎಂಚೋಂಡು ಪಂಡ ಕಂಪ್ಲೀಟ್ ತೆಂಜ್ ತಿರ್ತರ್ ಎಂಚೆತ್ತಂಡು ಆ ವೆದರ್ ಎಜ್ಜಿ ಮೂಲ್ ಪಂಡ ಮಸ್ತ್ ಕೋಲ್ಡ್ ವೆದರ್ ಪಂಡ ಮಿತ್ತರ್ ಬೇಕತ್ತೊಂದು ಬತ್ತಿನಲ್ಲ ಮೂಲ್ ಪೂರ ಮಾಜೊಂದುಂಡು ನಿನ್ನ ಅಜ್ಜಿ ಬೇಡಿ ತೂಲೆ ಗೈಸ್ ಅಶ್ಲೀಲ ಪದನ ಪೂರ ಯೂಸ್ ಮಾಡಿ ಕವಲೇದುರ್ಗ ವ್ಲಾಗ್ 1 ಕಂಪ್ಲೀಟ್ ಕವಲೇದುರ್ಗನ ತೋಜವ್ರೆ ಆತಜಿ ಆಂಡ ಕವಲೇದುರ್ಗ ವ್ಲಾಗ್ 2 ರಿಯಲ್ ಕವಲೇದುರ್ಗ ಎಂಚೋಂಡು ಪಂಪಿನವೇನು ತೋಜವೆ ಅಂಚಾದ ಆ ವಿಡಿಯೋನ ಮಿಸ್ ಮಲ್ತ ನೋಡ್ಚಿ ಈ ವ್ಲಾಗ್ ನಿಗಲೆ ಇಷ್ಟ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ.